ನಿಮಿತ್ತ ಮಾತ್ರ 2025 ರಿಲೀಸ್ ಆದ್ ಸನ್ ನೆಕ್ಸ್ಟ್ ಆಪುಡ್ ಸ್ಟ್ರೀಮಿಂಗ್ ಆವೊಂದು ಪುನಃ ಕನ್ನಡದ ಸುರುತ್ತ ಪೆರಾಸೈಕಲಾಜಿಕಲ್ ಸಿನಿಮಾ ಕುಡ್ಲಬೊಕ್ಕ ಬೆಂಗಳೂರುಡು ಚಿತ್ರೀಕರಣ ಆಯ್ನ ಸಿನಿಮಾ ಪೂರ್ಣಚಂದ್ರ ಮೈಸೂರು ವಿಕ್ರಮ್ ಪನ್ಪುನ ಪತ್ರಕರ್ತೆ 19 ವರ್ಷೋ ದುಂಬು ಕುಡ್ಲದ ಒಂಜಿ ಆಶ್ರಮುಡು ಆಯ್ನ ಭೀಕರ ಘಟನೆದ ಬಗ್ಗೆ ನಾಡೊಂದು ಪುನಗ ಬೆಂಗಳೂರುಡು ಸರಣಿ ಕೊಲೆ ನಡತೊಂದುಪುಂಡು ಆಶ್ರಮದ ಘಟನೆಗ್ಲ ಸರಣಿ ಕೊಲೆಗ್ಲ ದಾದಾ ಸಂಬಂಧ ಅಂಚನೆ ರಹಸ್ಯ ದಾದ ಪಂದ್ ನಾಡ್ ಪತ್ವೇರ ಪನ್ಪುನ ನಿಮಿತ್ತ ಕಥೆ ನಡಪುಂಡು ಪತ್ರಕರ್ತನ ಪಾತ್ರುಡು ಪೂರ್ಣಚಂದ್ರ ಮೈಸೂರು ಆರ್ನ ಪಾತ್ರನು ಎಡ್ಡೆ ಮಲ್ದರ್ ನಾಯಕಿಯಾದ್ ಗಾಯಕಿ ಸಂಗೀತಾ ರಾಜೀವ್ ಅಭಿನಯಿಸದರ್ ಪೊಲೀಸ್ ಪಾತ್ರುಡು ಅರವಿಂದ್ ಕುಪ್ಲೀಕರ್ ಎಡ್ಡೆ ನಟನೆ ಮಲ್ದರ್ ನಿಮಿತ್ತ ಮಾತ್ರ ಒಂಜಿ ಸಸ್ಪೆನ್ಸ್ ಥ್ರಿಲ್ಲರ್ ಸಿನಿಮಾ ಆಯ್ ನಿರ್ದಾವರ ಸ್ಟಾರ್ಟಿಂಗ್ ಡೇ ಗೊಂದಲ ಸೃಷ್ಟಿ ಮಲ್ಪುಂಡು ಆಂಡಾ ಕ್ಲೈಮ್ಯಾಕ್ಸ್ ಡೈರೆಕ್ಟರ್ ರೋಷನ್ ಮಾತಾ ಕನ್ಫ್ಯೂಷನ್ಗ್ಲಾ ಕ್ಲಾರಿಟಿ ಕೊರ್ತರ್ ಸೀರಿಯಲ್ ಕಿಲ್ಲರ್ ಏರ್ಪಂದ್ ಗೆಸ್ ಮಲ್ಪುನಕ್ಲೆಗ್ ಕ್ಲೈಮ್ಯಾಕ್ಸ್ ಡೈರೆಕ್ಟರ್ ಒಂಜಿ ಎಡ್ಡೆ ಟ್ವಿಸ್ಟ್ ಕೊರ್ತರ್ ಸೈಕಲಾಜಿಕಲ್ ಥ್ರಿಲ್ಲರ್ ಆದಿಪ್ಪು ನಿರ್ದಾವರ ಈ ಸಿನಿಮಾಡು ಸುಮಾರ್ ಟ್ವಿಸ್ಟ್ ಲೆಂತೂ ಒಲಿ ಕೆಲವೊಂಜಿ ಕಡೆಟ್ ಸಿನಿಮಾ ಚೂರು ಸ್ಲೋ ಪೋಯಿಲೆಕ್ಕ ಅಪ್ಪುಂಡು ಹೊಸ ತಂಡದ ಹೊಸ ಪ್ರಯತ್ನ ಥ್ರಿಲ್ಲರ್ ಮೂವಿ ತೂಪುನಕ್ಲೆಗ್ ಇಷ್ಟ ಅಪ್ಪುನಂಚಿನ ಸಿನಿಮಾ